back to our channel Karthi's Vlogs. ಯಾನು ನಿಕಲ್ನ ಆಸ್ ಯೂಶುವಲ್ ಮೋಕೆದ ಕಾರ್ತಿ. ಸೊ ಲಾಸ್ಟ್ ವ್ಲಾಗ್ ಇತ್ತು ನಾನು ರಿಪೀಟೆಡ್ ರೆಸಿವ್ ವ್ಲಾಗ್ ಇಲ್ಲ ತೋದಿಲ್ಲರ ಕಾರಣ ಇತ್ತೆ ಅವು ವ್ಲಾಗ್ ಫ್ರೈಡೇ ದಾದಿತ್ತು ನಾನು ಒಂದಿನ ಫ್ರೈಡೇ ತಾನೇ ಅವು ಬಯ್ಯ ಮುಟ್ಟ ವ್ಲಾಗ್ ಮಂತದ ಎಂಡ್ ಮಂತೆ. ಸೊ ಇತ್ತೆ ಬಯ್ಯಗು ಪಿರೋಂಜಿ ಫ್ರೆಶ್ ಆಯ್ನ ವ್ಲಾಗ್ ಸ್ಟಾರ್ಟ್ ಮಂತಂದುಲೆ ಮಲ್ಪುನ ಐಡಿಯಾ ಇತ್ತು ಜಿ. ಬಟ್ ಇತ್ತೆ ಆಲ್ ಆಫ್ ಎ ಸಡನ್ ಒಂಜಿ ಪ್ಲಾನ್ ಆಂಡ್ ಮಾತಿರ್ನಲ್ಲ ದಾದಪಂಡ ಒಂಜಿ ಆ್ಯನಿವರ್ಸರಿ ಉನೇಕಲ್ ನನ್ನ ಫ್ಯಾಮಿಲಿದಕ್ಕಲ್ಲ ಅಕಲ್ಲ ಆ್ಯನಿವರ್ಸರಿ ಸೆಲೆಬ್ರೇಷನ್ಗೆ ಎಂಕುಲ್ ಮಾತೆಲ್ಲ ಪೋದಿಲ್ಲ ಒಡೆ ಗೊತ್ತುಂಡೆ ಮಾತಿಲ್ಲ ಆನಿತು ಇನ್ನ ಜನ ಇಜ್ಜೇರು ಬಟ್ ಸ್ಟಿಲ್ ಒಂತೆ ಮಾತಿಲ್ಲ. ಓಕೆ ಎಂಕುಲ್ ಪೂರಕ್ಕಲ್ಲ ಇನಿ ಪಿರ ಅವರ ಹೋಟೆಲಿಗೆ ಪೋದಿಲ್ಲ ಆ್ಯನಿವರ್ಸರಿ ಸೆಲೆಬ್ರೇಷನ್ಗೆ ದಾದ ಇಂಕುಲ್ ಏಪಲ ಹೋಟೆಲ್ಗೆ ಪೋಪರ ಅನ್ಪನೊಂಚಿ ಹೋಟೆಲಿಗೆ ಪೋಣ ಆ್ಯಕ್ಚುಲಿ ಮಸ್ತ್ ಈಸಿ ಅಲ್ಪ ಪೋಲಿ ತಿನ್ನೋಲಿ ಪಾತಿರ್ಲಿ ಎಂಜಾಯ್ ಪೂರ ಮಂತದ್ದು ಬರೋಲಿ. ಬಟ್ ಇಲ್ಲಡೆ ಮಂತನ ಇಲ್ಲದಾಗಲೇ ಪುರ್ಸೋದೆ ಪೂಜಿ. ಸೊ ಇತ್ತೆ ಫಟ ಪಿದಡ್ರೆ ಉಂಡು ಓ ಡ್ರೆಸ್ ಪಾಡೋಡು ಅಂದು ಏನೋ ಒಂದುಲ್ಲೆ ಒಂದು ಲೆಕ್ಕದ ಡ್ರೆಸ್ ಉಪ್ಪುಡಾರೆ ಅಪ್ಪಗದ ಮಕ್ಕು ಅವು ಐವಕ್ಕ ಒಂದು ಐವಕ್ಕ ಅವು ಒಂದು ಪ್ಲ್ಯಾನ್ ಮಾಡ್ಕೊಳ್ಳಿ. ಬಟ್ ಮಸ್ತ್ ಇತ್ತು ನಾ ವಿ ಹ್ಯಾವ್ ಟು ಥಿಂಕ್ ವಿಚ್ ಡ್ರೆಸ್ ಅಂದು ಎಂಕು ಏಪಲ ಒಂಜಿ ರೆಸ್ಟೋರೆಂಟ್ ಅಡೆ ಪೂರ ಪೋನಾಗ ಕಂಫರ್ಟೇಬಲ್ ಆಯ್ನ ಡ್ರೆಸ್ ಪಾಡರೆ ಮಸ್ತ್ ಇಷ್ಟ ಶೆಕೆ ಆರೆಬಲಿ ಆ್ಯಂಡ್ ಜಸ್ಟ್ ಇಂಚ ಪಾಡೊಂದು ಆರಾಮದು ಕಂಫರ್ಟೇಬಲ್ ಅದು ಪೂಡು ಆ್ಯಂಡ್ ಇಸ್ತಿರಿ ಪಾಡು ನಂಚಿನ ಹಂಗೆ ಎಂಕ್ ಇಷ್ಟನೇ ಇಜ್ಜಿ ಯಾನು ಆಲ್ಮೋಸ್ಟ್ ಬೋಟ್ ಎಂಚಿನ ಮೆಟೀರಿಯಲ್ ದಿತ್ತು ಪಂಡ ಇಸ್ತಿರಿ ಪಾಡರೆ ಅವನಿಲ್ಲನೇ ಮೆಟೀರಿಯಲ್ ದಿತ್ತು ಅವ ಹೆಂಗೆ ಸುಲಭ ಇಸ್ತಿರಿ ಪಾಡ್ನ ಬೇಲೆ ಫಿನಿಶ್ ಆಯ್ತು ಸಾರಿ ಇಸ್ತ್ರಿ ಪಾಡ್ನ ಬೇಲೆ ಪೂಜೆ. ಸೊ ಐ ಆಮ್ ಥಿಂಕಿಂಗ್ ಸೊ ಇತ್ತೆ ಪಿದಡ್ರೆ ಉಂಡು ಯಾನೇ ಫಸ್ಟ್ ಬೈದಿನ ಪಿದಡ್ರೆ ಅಂದು ತಾಯ್ಪಣ ವ್ಲಾಗ್ಲ ಸ್ಟಾರ್ಟ್ ಮಾಡ್ಕೊಡುತ್ತೆ ಐಗೋಸ್ಕರ ಪಕ್ಕ ನಿಕುಲ್ ಪಾನೋಚ್ಚಿ ಏನಡ ಇತ್ತೆ ಕಬಟ್ ಇಲ್ಲ ತುಚ್ಪಾಲೆ ನೋ ವೇಸ್ ಕಬಟ್ ದೊಲ್ಲ ಇಲ್ಲ ನಿಕುಲ್ ತುಣ ಬಲ್ಪರ್ ಇಡು ಸಚ್ ಮೆಸ್ ಮಸ್ತ್ ಹಂಗೆ ಉಂಡು ದಿಯರೆ ಜಾಗ ಇಜ್ಜಂದೆ ಕಬಟ್ ಇಡು ಫೋಲ್ಡೆಡ್ ಉಂಡು ಬಟ್ ಒಟ್ರಾಶಿ ತಲ ದೀತೆ ಇಂಚ ದೀತೆ. ಸೊ ಓಕೆ ಯಾನಿತ ಪಿದಡ್ವೆ ಓಕೆ ಓ ಡ್ರೆಸ್ ಪಾಡುನ್ಯ ಪ್ಯಾಂಟ್ ಶರ್ಟ್ ಇತ್ತು ಅವೇ ಸ್ಟೈಲ್ ಬಂತೆ ಜೀನ್ಸ್ ಪಾಡೋಡ ಅದು ಸಲ್ವೇರ್ ಪಾಡೋಡ ಈ ಕಬಡಿದ ಎದುರು ಒಂಜಿ 5 ನಿಮಿಷ ಟೈಮ್ ಬೋಡು ಓ ಡ್ರೆಸ್ ಪಾಡುನು ಝೂಮ್ ಅನ್ಪುನು ಎದುರ್ದ ಪೂರ ತೋಜುನು ಬಟ್ ಪಿರಾವ್ದ ಪಾಡದಿನ ಮಸ್ತ್ ಅಂಗಿಲ್ ಉಂಡು ತೈಪಂಡ ಪಿರಾವ್ದುಂಡು ತೋಜುನೇಜ್. ಸೊ ಫೈನಲಿ ಡ್ರೆಸ್ ಡಿಸೈಡ್ ಆಂಡ್ ಇತ್ತೆ ನಾನು ಡ್ರೆಸ್ ಇಸ್ತಿರಿ ಪಾಡರೆ ಇಂಕ ಮಸ್ತ್ ಪಂಡ ಮಸ್ತ್ ಉದಾಸಿನ ಬಟ್ ಸ್ಟಿಲ್ ಇಸ್ತಿರಿ ಪಾಡೋದಿಲ್ಲ ಏನು ಯೆಲ್ಲೋ ಕಲರ್ ಸಲ್ವೇರ್ ತುದು ಪರ ಅದು ಕೊತ್ತುಚಿ ಏನ ಪರ ಚಾನಲ್ ಪಾಡ್ದೆ ನಾನು ಈ ಡ್ರೆಸ್ ఒక ఇంకదాల ఇంచ ఇంటెన్షన్ ఇజ్జావే యాను ಒಂಜಿ ಬ್ಲಾಗ್ ಪಾಡಿನ ಡ್ರೆಸ್ನೆ ಪಿರೊಂಜಿ ಬ್ಲಾಗ್ ಪಾಡರೆ ಇಜ್ಜಿ ಅಂಚ ಪೂರ ಇಜ್ಜೆ ಇಂಕ ಕಮಾನ್ ಯಾ ಕಾಸ್ ಪಾಡ್ದು ತುಂದು ಡ್ರೆಸ್ ನಾವೇನು ಹೊರನಿ ಪಾಡ್ರೆ ಅಪ್ಪನೆ ಮಸ್ತ್ ಸಲ್ಲ ಪಾಡುಡು ಹಾಳೆ ಬುಕ್ಕ ದಕ್ಕೋಡು ದಕ್ಕರೇಜಿ ಏರಿಗ್ಲ ಕೊರೋಡು ದಕ್ಕುಜಿ ಕುಂಟನ್ ಪೂರ ದಕ್ಕುಜ ಇಂಕುಲ ಎರೆಗಾಂಡಲ ಕೊರ್ಪ ಇಂಚ ದಕ್ಕುನ ಪೂರ ಸೀನಿಜ್ಜಿ. ಸೊ ನಾನು ಇಸ್ತಿರಿ ಪಾಡೋದಿಲ್ಲೇ ಎಂಗೆ ಇಷ್ಟನೇ ಇಜ್ಜಿ ಇಸ್ತಿರಿ ಪಾಡರೆ ಪೂರ ಮಸ್ತ್ ಬೋರ್ ಹಾಕೊಂಡು ಇದು ಒಟ್ರಾಶಿ ಒಂಜಿ ಇಸ್ತಿರಿ ಪಾಡ್ದು ಬಿಟ್ಟೆ. ಸೊ ಫೈನಲಿ ಇನಿ ಅಂಜಿನ್ಸ್ ವೇರ್ ಮಂತೊಂದಿಜ್ಜೆ ಐ ಆಮ್ ವೇರಿಂಗ್ ಸಲ್ವೇರ್ ದಾದನ ಎಂಕಿನಿ ಸಲ್ವೇರ್ ಪಾಡ್ದೊಂಜಿ ಡೀಸೆಂಟ್ ಲುಕ್ ಕೂಡ ಉಪ್ಪುಗ ಒಂದಾಂಡು ದಟ್ ಡಸಂಟ್ ಮೀನ್ ಜೀನ್ಸ್ ಪಾಡೋಣ ಅನ್ಡೀಸೆಂಟ್ ಅಂದು ಬಟ್ ಸ್ಟಿಲ್ ಇಸ್ತಿರಿ ಪಾಡೋದಿಲ್ಲೇ ಆ್ಯಂಡ್ ಇನಿ ನಾನು ಮಸ್ತ್ ಪಾತಿರೊಂದಿಲ್ಲೇ. ಸೊ ಐ ಡೋಂಟ್ ನೋ ಇನಿ ಹೋಲ್ ಡೇ ಇಂಗ್ ನಿಕಲ್ ನೋಟು ಪಾತಿರ್ಗ ಆಂಡು ಸೊ ಇನಿ ಫುಲ್ ಡೇ ಇಂಕು ವ್ಲಾಗಿಂಗೇ ಆಂಡು ಚಲೆ ಬಯ್ಯ ಮುಟ್ಟ ಒಂಜಿ ವ್ಲಾಗ್ ಮಲ್ತೇನಾ ಬೊಕ ಪಿರೊಂಜಿ ಸ್ಟಾರ್ಟ್ ಮಲ್ತೇನಾ ಸೊ ಉಡುವೆ ಆಂಡ್ ಆ್ಯಂಡ್ ಫ್ಯಾನ್ ತೆಕ್ಕತ್ ಪೂರ ಪಾತಿರೊಂದಿಲ್ಲೆ ಇಜನೆ ಆ್ಯಂಡ್ ರೂಮುಡು ಫ್ಯಾನ್ ತೆಕ್ಕತ್ ಪಾತಿರ್ನು ಪಂಡ ಅಪ್ಪುಜಿ ಇಂಕಲ್ನ ರೂಮುಡು ಮಸ್ತ್ ಸಫಕೇಶನ್ ಆವೊಂದು ಪೂರ. ಓಕೆ ಯಾನೈತ ಪಿದಡಿ ಬೊಕ್ಕ ನಿಕಲ್ಡ ಪಿರ ಪಾತಿರ್ವೆ ಓಕೆ. ಸೊ ಫೈನಲಿ ರೆಡಿ ಆಯೆ ಯೆಲ್ಲೋ ಕಲರ್ ಡ್ರೆಸ್ ಅಲ್ಲೇ ಒಂದುವೇ ಕಲರ್ ಡ್ರೆಸ್ ನೆಕ್ಕೊಂಜಿ ಲೆಗ್ಗಿನ್ ಪಾಡ್ದೆ ಬೊಕ್ಕ ಕೈಕು ಪೂರ ನನ್ನಲ್ಲ ಪಾಡ್ದಿಜಿ ಪಾಡೋಡು ತನಿಷ್ ರೆಡಿ ಅವನಲ್ಲಿ ತನಿಷ್ ಬಲೆ ಬಿಟ್ಟ ಅವರ ಹಾಯ್ ಪಾನ ಅವು ಬುರ್ಚಿ ಬಲೆ ಇರು ಬಲೆ ಅಲ್ಲೇ ಹೋದು ಎಂಕಲ್ಲು ಇರೋ ಬ್ಲ್ಯಾಕ್ ಕುಡಿದ್ರೆ ಆ್ಯಂಡ್ ನಿಕ್ಕು ನೋಟಿಸ್ ಮಾಡ್ತಿದ್ದಾರೆ ಏನಡ ಮಸ್ತ್ ಬ್ಲ್ಯಾಕ್ ಡ್ರೆಸ್ ಅನ್ನೋದು ಆಯ್ಪಣ್ಣ ಐ ಲವ್ ಬ್ಲ್ಯಾಕ್ ಏನ ಫೇವ್ರೆಟ್ ಕಲರ್ ಏರಿಕ್ ಪೂರ ಬ್ಲ್ಯಾಕ್ ಇಷ್ಟ ಕಮೆಂಟ್ ಮಾಡಿದ್ರೆ ಏರಿಕ್ ಇಷ್ಟ ಬ್ಲ್ಯಾಕ್ ಹೇ ತನಿಷ್ಠ ಒಂಜಿ ಅನ್ ಪದ್ಯ ಪನ್ಪಾವೆ ಇತ್ತೆ ಓಕೆ ಒಂಜಿ ರಡ್ಡು ಲೈನ್ ಆಗ್ತದೆ ಪ್ಲೀಸ್ ಎಂಗೋಸ್ಕರ ನೋಟ ಬಂಗಾರವಾಯಿತೆ ಸ್ಟಾಪ್ ಪನ್ ಈ ಅವೆನ್ ಪನ್ ಎಂಟರ್ಟೈನ್ಮೆಂಟ್ ಆಪುನಿಕಲಿ ಮಸ್ತ್ ಫನ್ ಆಪುಂತದೆ ನೋಟ ಬಂಗಾರವಾಯಿತೆ ಬೇಗ ಪನ್ನೋಡು ಶಕ್ತಿ ನೋಟ ಬಂಗಾರವಾಯಿತೆ ವೆರಿ ಗುಡ್ ಉಂಟು ಶ್ರೀವಲ್ಲಿ ಮಾತೆ ಮಾಣಿಕ್ಯವಾಯಿತೆ ನೋಡು ಪಿರೋಡ ಬನ್ನಿ ಶ್ರೀವಲ್ಲಿ ಮಾತೆ ವೇಟ್ ಮಾತೆ ಮಾಣಿಕ್ಯವಾಯಿತೆ ಪಲ್ಲೆ
No ways panare chance jikole ಓಕೆ ನಾನೆಲ್ಲ ಇಂಕುಲ್ ಓ ಹೋಟೆಲಿಗೆ ಹೋಗಲ್ಲ ಗೊತ್ತು ಜಿ ಆ್ಯಂಡ್ ಇಕ್ಕಲೆಗೆ ಒಂದು ವರ್ಡ್ ಪನ್ಪೆ ಇದೆ ಯೂಶಲಿ ನಮ್ಮ ಮಾತೆಲ್ಲ ರೆಸ್ಟೋರೆಂಟ್ ಅಂತ ಪನ್ಪ ಆ್ಯಕ್ಚುಲಿ ಎಂಚ ಪನರೆ ಇಜ್ಜಿಗೆ ಎಂಕುಲ ಮುರಾನಿ ರೀಸೆಂಟ್ ಅದು ಗೊತ್ತಾಯ್ನಿ ಆಯ್ತಾ ಆ್ಯಕ್ಚುಲಿ ಪ್ರೊನೌನ್ಸಿಯೇಷನ್ ಇಸ್ ರೆಸ್ಟೋರೆಂಟ್ ನಮ್ಮ ಈತ್ನೆಟ ರೆಸ್ಟೋರೆಂಟ್ ಪನೊಂದಿದ್ದ ಬಟ್ ಅವು ಆ್ಯಕ್ಚುಲಿ ರಾಂಗ್ ಪ್ರೊನೌನ್ಸಿಯೇಷನ್ ವಿ ಶುಡ್ ಟೆಲ್ ಇಟ್ ಆಸ್ ರೆಸ್ಟೋರೆಂಟ್. ಸೊ ನಿಕಲೆಗ್ಲ ಒಂದು ಇನ್ಫಾರ್ಮೇಷನ್ ಪಣ ಎಂಕುಲು ಏತ್ ಕಲ್ತುಂಡಲ್ಲ ಕೆಲವರ ಈ ಇಂಗ್ಲೀಷ್ ಪ್ರೊನೌನ್ಸಿಯೇಷನ್ಸ್ ಏತ್ ಕಲ್ತ ಆತುಪ್ಪು ನಮಗೂ. ಸೊ ಒಂದು ಎಂಕು ರೀಸೆಂಟ್ಲಿ ಗೊತ್ತಾಯ್ನು ಓ ಮೈ ಗಾಡ್ ಆಲ್ ದೀಸ್ ಡೇಸ್ ಐ ಆಮ್ ರಾಂಗ್ ಪನೊಂದಿತ್ತೆ ಇಟ್ ಇಸ್ ನಾಟ್ ರೆಸ್ಟೋರೆಂಟ್ ಇಟ್ ಇಸ್ ರೆಸ್ಟೋರೆಂಟ್ ಆಗ್ತಿ. ಸೊ ಇತ್ತೆ ಶೇಕೆ ಅವನೊಂದು ಓಕೆ ಆ್ಯಂಡ್ ಫ್ಯಾನ್ ಪಾಡ್ವೆ ಆ್ಯಂಡ್ ಅಲ್ಪದ ಪೂರ ಕ್ಯಾಪ್ಚರ್ ಮಾಡ್ತಿದ್ದು ನಿಕಲೊಟ್ಟಿನಿ ಶೇರ್ ಮಾಡ್ತೆ ಹೋಪ್ ಯು ಲೈಕ್ ಇಟ್. ಸೊ ಫೈನಲಿ ಇಂಕುಲ್ ಮಾತೆಲ್ಲ ಬತ್ತದು ರೀಚ್ ಆಯ. ಸೊ ಒಡೆ ಬೈದಾನಿ ಅನ್ ಪನ್ಪೆ ಐದುಂಬು ತುಲೆ ಮೊಕಲ್ನನಿ ವೆಡ್ಡಿಂಗ್ ಆ್ಯನಿವರ್ಸರಿ ಮಿಸ್ಟರ್ ಚಂದ್ರಶೇಖರ್ ಆ್ಯಂಡ್ ಭಾರತಿ ಆ್ಯಂಡ್ ಆರ್ನ ಕ್ಯೂಟ್ ಅದು ಮೋನೆ ಮುಚ್ಚದ ಸ್ಮೈಲ್ ಕೊಲೊಂದು ಪುನಃ ಬಾಲೆ ಅಕ್ಕಲ್ನ ಬಾಲೆ. ಸೊ ಅಕ್ಕಲ್ನ 10 years ತು ವೆಡ್ಡಿಂಗ್ ಆ್ಯನಿವರ್ಸರಿ. ಸೊ ನಿಕಲ ಮಾತಿನಲ್ಲ ಪ್ರೀತಿದ ವಿಶಸ್ ಬರಡು ಕಮೆಂಟ್ ಸೆಕ್ಷನ್. ಸೊ ಎಂಕುಲ್ ಇದು ಜನ ಪೋದಿತ್ತ ಆ್ಯಂಡ್ ಎಂಕುಲ್ ಇಂಗಿ ಒಡೆ ಬೈದ ಪಂಡ ಸಾಯಿ ಪ್ಯಾಲೇಸ್ ಹಿಂಕೊರನೆ ಪುದರ್ ನೆನಪಾಯ್ಜಿ ಬಿಕಾಸ್ ವಾಯ್ಸ್ ರೆಕಾರ್ಡಿಂಗ್ ಆ್ಯಂಡ್ ಬೇಯ್ದು ದಿನ ಕೊರೊಂದುಲ್ಲತ್ತೆ. ಸೊ ಅಂಚಾದ ಒರಾನೆ ಮೈಂಡಿಗೆ ಸ್ಟ್ರೈಕ್ ಆಯ್ಜಿ ಇಂಕುಲ್ ಓಡೆ ಬೈದ ಅಂದು. ಸೊ ಸಾಯಿ ಪ್ಯಾಲೇಸಿಗೆ ಬೈದ ಆ್ಯಂಡ್ ದಿಸ್ ಇಸ್ ರೈಟ್ ಇನ್ ಫ್ರಂಟ್ ಆಫ್ ಕುಡ್ಲದ ಸಿಟಿ ಸೆಂಟರ್ದ ಎದುರುಡೇ ಉಂಡು. ಸೊ ಎಲ್ಲ ಟೈಮ್ ಅಂತದ್ದು ಜಡ ನಿಕುಲು ಈ ಒಂಜಿ ಸಾಯಿ ಪ್ಯಾಲೇಸ್ಗೆ ಪೋಲೆ ದ ಫುಡ್ ಇಸ್ ವೆರಿ ವೆರಿ ಟೇಸ್ಟಿ ಆ್ಯಂಡ್ ಸಾಯಿ ಪ್ಯಾಲೇಸ್ನು ಒರ ಥಿಂಕ್ ಮನ್ಪುಲೆ ಆ್ಯಂಡ್ ಸಾಯಿ ಪ್ಯಾಲೇಸ್ನು ಬೇತೆ ಒಂಜಿ ವಿಡಿಯೋ ತುಚ್ಪಾದೆ ಬಟ್ ಓಲಿ ಪಂಡ ಈ ಸಾಯಿ ಪ್ಯಾಲೇಸ್ ಡೇ ಎಂಕಲ್ನ ಮುರಾಣಿ ಮದ್ಮೆ ಆಡತ್ತೆ ರಿಸೆಪ್ಷನ್ ಅವ್ ಮೂಲೆ ಆಯ್ನಿ ಸಾಯಿ ಪ್ಯಾಲೇಸ್ ಡೇ ಆಯ್ನಿ ಆ ನಿಕಲಿಗೆ ಬಂತೆ. ಸೊ ಪಿರೋರ ನಿಕಲಿಗೆ ನೆನಪು ಮಂತೊಂದುಲ್ಲೆ ಆತೆ. ಸೊ ಎಂಕುಲಿನಿ ಓವೋ ಫುಡ್ ಐಟಮ್ಸ್ ತಿಂಡ ಅವಿನ್ನು ಯಾನು ಕ್ಯಾಪ್ಚರ್ ಮಂತದ ನಿಕಲಿಗೆ ತುಚ್ಪ ಒಂದಿಲ್ಲ ಐಟಮ್ಸ್ದ ಕೆಲವೊಂಜಿ ಸ್ಕಿಪ್ ಆಣಿ ಪುದರ್ ಪನರೆ ಪೋಜಿ ಬಟ್ ನಿಕುಲ್ ತೂ ಇರತ್ತೆ ಆ್ಯಂಡ್ ಪೂರಾ ಫುಡ್ ಐಟಮ್ಸ್ಲ ಯಾನು ತುಚ್ಪಾದ ಜವೇದಾಯ್ ಪಂಡ ಎನ್ನ ಕೈತಲ್ಲಿ ಏರಿರುತ್ತೆ ಅಕಲ್ನ ಮಾತ್ರ ಫುಡ್ ಐಟಮ್ಸ್ನ ಯಾನು ವಿಡಿಯೋ ಮಂತದೆ ಅಲ್ಪ ದೂರ ಕುಲ್ದಿನ ಅಕಲ್ನ ಪೂರದೇ ಇದ್ದಿಜಿ ಲಾಸ್ಟ್ ಪೂರ ಕೆಲವು ಪೂರ ಐಟಮ್ಸ್ ಇರ್ತದೆ ಆ್ಯಂಡ್ ವೆಜ್ದಾರವ್ರು ಇತ್ತೇರು ಲಾಸ್ಟ್ ಜ್ಯೂಸ್ ತಕ್ಕಲು ಜ್ಯೂಸ್ ಐಸ್ ಕ್ರೀಮ್ ತಕ್ಕಲು ಐಸ್ ಕ್ರೀಮ್ ಬೊಕ್ಕ ಡೆಸರ್ಟ್ ಪೇಸ್ಟ್ರೀಸ್ ಅಂಚ ಪೂರ ಆರ್ಡರ್ ಮಂತದಿತ್ತೇರು ಬಟ್ ಸ್ಟಿಲ್ ಯಾರು ಅವೇನು ಪೂರ ವಿಡಿಯೋ ಮಲ್ತಿದ್ದುಚಿ ಇನ್ನು ಕೈತಲ್ಲಿ ಏರಿರ್ತಾರೆ ಅಕಲ್ನ ಮಾತ್ರ ಒಯ್ತದ್ದು ವಿಡಿಯೋ ಮಂತದೆ. ಸೊ ಲಾಸ್ಟ್ ಡೇ ಎಂಕಲ್ ಚಿಕನ್ ದಮ್ ಬಿರಿಯಾನಿ ಪಂಡ ಚಿಕನ್ ದಮ್ ಬಿರಿಯಾನಿ ವಾಸ್ ವೆರಿ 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 ಟೇಸ್ಟಿ ಇಟ್ ವಾಸ್ ನೈಸ್. ಆ್ಯಂಡ್ ಒಂದು ಒಂಜಿ ಯಾನ್ ಆರ್ಡರ್ ಮಂತದಿತ್ತಿನ ಅಂಚಿನ ಒಂಜಿ ಐಟಮ್ ದಿಸ್ ಇಸ್ ಕ್ಯಾರಮಲ್ ಕಸ್ಟರ್ಡ್ ಮೈ ಫೇವ್ರೇಟ್. ಸೊ ಆಂಡು ಇಲ್ಲಾಗ ಬತ್ತದ ಆಂಡು ಬಂಜಿ ಫುಲ್ಲು ಟೈಟ್ ಉಂಡು ಪೂರ ವಾಚ್ ಕಾಜಿಲ ಪೂರ ದೆತ್ತದ ಆಂಡು ಮಕ್ಕ ದಾಲ ಇಜ್ಜಿನ ಪೂರ ರಶಿಂಗ್ ಮಂತು ಶೋ ಕೊಡಿ ಜೆಪ್ಪುನ ಎಲ್ಲ ಕಾಣೆ ಬೇಗ ಲಕ್ಕೊಡು ಸ್ಕೂಲ್ ಉಂಡು ತನಿಷ್ಕು ಲಕ್ಕುನ ಏನು ನಗನಿಗೆ ಟೆನ್ಷನ್ ಆಗ್ತದೆ. ಸೊ ಬೇಗ ಜೆಪ್ಪುಗ ಅಂದುಲ್ಲೆ ಏನಿಯಾನು ಅಂಚಾನ್ ಪನ್ಪೆ ಬೊಕ್ಕ ರಾತ್ರಿ ಅಂದಾದ ಮನ್ಪೆ ಪನ ಕೆಲವೊಂಜಿ ವ್ಲಾಗ್ಸ್ ತೂಪೆ ಬೊಕ್ಕ ಏನು ಎಡಿಟಿಂಗ್ ವರ್ಕ್ ಪೆಂಡಿಂಗ್ ಇತ್ತು ಅವೇನು ಮನ್ಪೆ ಬೊಕ್ಕ ಅಡಿಗೆ ನಿದ್ರೆ ಬರ್ಪುನು ಬೇಗ ಅಲಾರಾಮ್ ಪೂರ ಸೆಟ್ ಮಾಡ್ತದ್ದು ಜೆಪ್ಪುನು. ಸೊ ಒಂದು ನೈಟ್ ಆಫ್ಟರ್ ಗೋಯಿಂಗ್ ಟು ಬೆಡ್ ಎನ್ನ ರುಟೀನ್ ಒಂದು. ಸೊ ಆತ ಏನಿತ್ತು ವ್ಲಾಗ್ ಪಿರಾ ಎಲ್ಲೇ ತನಿಷ್ ಶಾಲೆ ಹಿಡಿದು ಬರ್ತಿಗೋಕ ಎಂಕಲು ವಿ ಆರ್ ಲಿವಿಂಗ್ ಟು ಪಡುಬಿದ್ರಿ. ಸೊ ಆತ ಏನಿತ್ತು ಬ್ಲಾಗ್ ಐ ಹೋಪ್ ಯು ನಿಕಲಿಗೆ ಈ ಬ್ಲಾಗ್ ಇಷ್ಟ ಆದ ಪುನಃ ಇಷ್ಟ ಆದ ಪುನಃ ಲೈಕ್ ಶೇರ್ ಕಮೆಂಟ್ ಬೊಕ್ಕ ಏನೋ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ. ಪಿರತಕ್ಕೆ ಒಂಜಿ ಬ್ಯೂಟಿಫುಲ್ ಆಯ್ನ ಬ್ಲಾಗ್ ತೋರಿಕೆ. ಥ್ಯಾಂಕ್ ಯು ಸೋ ಮಚ್ ಆ್ಯಂಡ್ ಲಾಟ್ಸ್ ಆಫ್ ಲವ್. ಬಾಯ್.